ತಂಪುಲ್ಲ ಜಾಗೆ ಒಯ್ಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಇನ ಇತ್ತಿನಂಚಿತ್ತಿನ ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣು ನಮ್ಮ ಕಾರಣಿಕದ ತುಳುವನೆಲ ಇಂಚಿತ್ತಿನ ತುಳುವನೆಲಟ್ಟು ನಮ್ಮ ಅವೇತೋ ಕಾರಣಿಕದ ಪುಣ್ಯಕ್ಷೇತ್ರಗಳನ್ನ ನಮ್ಮ ತುಪ್ಪ ಅಂಚಿತ್ತಿನ ಕಾರಣಿಕದ ಪುಣ್ಯಕ್ಷೇತ್ರಗಳನ್ನ ನಡಕ ನಮ್ಮ ಪೋಯಂದಂಡ ಅವೇತೋ ಸಾವಿರ ವರ್ಷದ ಇತಿಹಾಸ ನಂಗೆ ಆ ನೆಲಟ್ಟು ತಿಕ್ಕೊಂಡು ಅಂಚಿತ್ತಿನ ಆ ಚರಿತ್ರೆಯನ್ನು ಪೂರ ದಾಖಲೆ ಮಲ್ಪಡು ತನ್ನ ಮುಖೇನ ದುಂಬಿದ ಪೀಳಿಗೆಗವಿನ ದಾಂಟವಡು ಪಣಪನಂಚಿತ್ತನ ಮಲ್ಲ ಅಂಗಡಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಕ್ಕಳು ಮ್ಯಾಂಗ್ಳೂರು ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂಸ್ಥೆದ ಬೆರಿತಾಂಗದೊಟ್ಟಿಗೆ ತುಳುನಾಡದ ದೈವ ಕ್ಷೇತ್ರದ ದಾಖಲೀಕರಣ ತುಳುನಾಡದ ದೈವ ನಿಲಯ ಪಣಪನಂಚತ್ತನ ಕಾರ್ಯಕ್ರಮ ಮುಖೇನ ಸರ್ಕಾರದ ಕಣಜ ಪಣಪನಂಚತ್ತನ ವೆಬ್ಸೈಟ್ ಒಂದು ದಾಖಲಾವಡು ಪಣಪನಂಚತ್ತನ ಮಲ್ಲ ಅಂಗಡಿ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕಠಿಣಂಚಿತ್ತನ ಕಾರ್ಯಕ್ರಮ ಇಂಚಿತ್ತನ ಕಾರ್ಯಕ್ರಮಗೂ ನಮ್ಮ ಉಂಜಾತ ಕ್ಷೇತ್ರಗಳಿನ ಸಂದರ್ಶನ ಮಲ್ತಂದು ಬತ್ತ ಇನ್ನು ನಮ್ಮ ಬತ್ತುಂತಿನಂಚಿತ್ತನ ಕ್ಷೇತ್ರ ಮಮಲ್ಲ ಕಾರಣಿಕದ ಪೇರದ ಲೆಕ್ಕಂತನ ಪೆರ್ರ ಅಂದೆ ಪುಗರ್ತೆ ಬಳಿಯನಂಚಿತ್ತನ ಶ್ರೀ ಕ್ಷೇತ್ರ ಪೆರಾರದ ಪುಣ್ಯ ನೆಲಕ ನಮ್ಮ ಬರುಂದುಳ್ಳ ಮಮಲ್ಲ ಕಾರಣಿಕದ ಪುಣ್ಯಕ್ಷೇತ್ರ ಬ್ರಹ್ಮದೇವರು ಒರಿವುಳ್ಳಾಯೆ ಅಂಚನೆ ಬ್ರಹ್ಮ ಬಲವಾಂಡಿ ವ್ಯಾಘ್ರ ಚಾಮುಂಡಿ ದೈವ ಸಾನ್ನಿಧ್ಯಗೂ ನಮ್ಮ ಬತ್ತು ತೂವೋಡು ಆ ಕ್ಷೇತ್ರದ ನಡಕ ನಮ್ಮ ಪೋದು ಅಲ್ತ ಮಮಲ್ಲ ಕಾರಣಿಕದ ಪೊಲಬಲೆನ ಪೂರ ನಮ್ಮ ತಿರಿಯೋನಗ ಬಲೆ ಈ ಪುಣ್ಯಕ್ಷೇತ್ರದಂಚೆ ನಮ್ಮ ಪೊಕ್ಕ ಮಾಮಲ್ಲ ಕಾರಣಿಕಡು ಮೆರೆಪುನಂಚಿತ್ತನ ಕಿನ್ನಿ ಮಜಲದ ಒರಿಬೆಮ್ಮೆರು ಮೂರುಳ್ಳಾಕಲ್ನ ದಿವ್ಯ ಸನ್ನಿಧಾನಡು ಪ್ರತಿ ವರ್ಷ ವಾರ್ಷಿಕ ಜಾತ್ರೆ ನಡತನಂದಂಡ 2 ವರ್ಷಗೊರ ಹೊಸ ಪುದ್ದಾರ್ದ ಮೆಚ್ಚಿ ಪಂಡದು ಕ್ಷತ್ರಿಯರಸು ರಾಮೆರುಳ್ಳಾಯರ ಚಾವಡಿಡು ನಡಪುಂಡು ಆ 2 ವರ್ಷಡು 1 ವರ್ಷ ರಾಮೆರುಳ್ಳಾಯರ ಚಾವಡಿಡು ನಮಕ್ ಪುದ್ದಾರ್ದ ಮೆಚ್ಚಿ ನಡತನದಂಡ 1 ವರ್ಷ ಮಾರಿ ಕಟ್ಟೆಡು ಊರುಗು ಬರ್ಪನಂಚಿತ್ತನ ಮಾರಿ ಮಗಿನ ದೂರ ಮಲ್ಪನಂಚಿತ್ತಿನ ಒಂದು ವಿಶೇಷ ಬಾಯಿನಂಚಿತ್ತನ ಸೇವೆ ಈ ನಡಿಟ್ಟು ಸಂದೈತಾಪುಂಡು ಅಂಚಿತ್ತಿನ ಮಾರಿಕಟ್ಟೆದ ಎದುರು ನಮೊಲ್ಲ ಬಾರಿ ಪ್ರಾಚೀನವಾಯಿನಂಚಿತ್ತನ ಮಾರಿಕಟ್ಟೆ ಉಂಡು ಇಡೀ ಪೆರಾರ ಕ್ಷೇತ್ರಗೆ ಮೂಡಾಯಿ ಪಡ್ಡಾಯಿ ಮೂಡು ಪೆರಾರ ಪಡು ಪೆರಾರ ನೆಕ್ಕೆ ಸಂಬಂಧಪಟ್ಟಿನಂಚಿತ್ತಿನ ಮಮಲ್ಲ ಕಾರಣಿಕದ ಮಾರಿಕಟ್ಟೆ ಅಂಚಿತ್ತನ ಮಾರಿಕಟ್ಟೆ ಬುಕ್ಕೋ ಐತೊಟ್ಟಿಗೆ ವಿಶೇಷವಾದ ನಮಕ್ ಕೋರಿ ಜೀವಾದಿ ಕೊರ್ಪನಂಚಿತ್ತನ ಒಂಜಿ ಕಟ್ಟೆದ ಕಲ್ಲಲ ನಮ್ಮ ತುಪ್ಪ ಅಂಚಿತ್ತನ ಸಾನ್ನಿಧ್ಯಡು ನಮವಲ್ಲ ಬಲೆ ತುಲೆ ವಿಶೇಷವಾದ ಮಾರಿಕಟ್ಟೆದ ಪುಣ್ಯನೆಲ ವೀಕ್ಷಕ ಬಂಧುಳೆ ಪೆರ್ರನೂರ್ದಾಳ ಪಟ್ಟಡು ನಮ್ಮ ಈ ಕಿನ್ನಿಮ ಜಲಸ್ಥಾನಡು ಬಾರಿ ವಿಶೇಷವಾದ ಧರ್ಮದೈವಳಿಗೆ ಪೆರ್ರನೂರ್ದಾಳ ಪಟ್ಟದಾದ್ಯಂತ ನೇಮ ನಡಾವಳಿ ನಡಪುನಗ ಧರ್ಮದೈವ ಪಂಜುರ್ಲಿನ ಬಾಯಿಡು ಬರ್ಪನಂಚತ್ ನುಡಿಕಟ್ಟು ಒಂಜೆ ಮೂಡಾಯಿ ಕುಡುಮ ತಪ್ಪುನಗ ಪಡ್ಡೋಯಿ ಕಿನ್ನಿಮ ಜಲಸ್ಥಾನ ಎನ್ನ ನಿಲೆ ಅಂದು ಪಣಪೆ ಮೂಡಾಯಿ ಕುಟುಂಬಡು ಒರಿಮಂಜುನಾಥ ದೇವರು ಐವೇರು ಕಾರ್ಣಿಕರು ಎನ್ನ ದೈವಾದೀನ ಪಡ್ಡೋಯಿ ಕಿನಿಮ ಜಲಸ್ಥಾನಡು ಒರಿಬೆಮ್ಮೆರು ಮೂವರುಳ್ಳಾಕಲು ಕಾವೆಂದರಿನ ಬಂಗಾರದ ಕಿರುವಲ್ಲದ ಅಪ್ಪನೆ ಎನ್ನ ಕಲೆಯ ಕಾರಣಿಕ ಅಂದು ದೈವದ ಅಪ್ಪಣೆ ಪಣ್ಪುಂಡು ಮೂಲು ಸಂಗತಿದಾದಕ್ಕೆ ಎನ್ನಗ ಮೂಡಾಯಿ ಕುಡುಮ ಪಣಪುನವು ಆ ಕುಡುಮ ಪುರೊಟ್ಟು ನಂಗೆ ಎಂಚ ಕುಡುಮ ಬಾರಿ ಪ್ರಾಶಸ್ತ್ಯ ಬರ್ಪುಂಡೋ ಮೂಲು ಕುಡುಮ ಕಟ್ಟ ಅಂದನೆಕ್ಕ ಪುದರ್ ಕಿನ್ನಿಮ ಜಲಸ್ಥಾನಡು ನಮ್ಮ ಉಳ್ಳಾಕ್ಲೆಗೆ ನೇಮ ನಡಾವಳಿ ನಡಪುಡಂದಂಡ ವಾರ್ಷಿಕ ಜಾತ್ರೆ ನಡಪುಡಂದಂಡ ಬೆಮ್ಮೇರೆಗೆ ಭೂಪೂಜನೆ ಆಪುರಂಚುತ್ತನ ಸಂದರ್ಭಡು ಈ ಕುಡುಮ ಕಟ್ಟದ ಪವಿತ್ರ ತೀರ್ಥ ಪೋದೆ ಅವಳು ಸೇವೆ ನಡಪಡು ಅವಳು ಒವೇ ರೀತಿಯ ಚಾಕಿರಿ ನಡಪುಡಂದಂಡ ಮಾತ ಚಾಕಿರಿದ ಕೊಲ್ಲ ಬತ್ತದು ಈ ಕುಡುಮ ಕಟ್ಟಡು ಮುರ್ಕುದ ಮೀದ ಮಡಿಶುದ್ಧಾದ ದುಂಬದ ಚಾಕಿರಿ ಮಲ್ಪಡು ಮೂಲು ಮಾಯಿದ ಪೂವೆಗೆ ಕೊಡಿ ಪುಣ್ಣಮೆಗಾಪನಂಚುತ್ತ ನೇಮಂದಂಡ ಆ ಪೂವೆಗೆ ಕೊಡಿಯೇರೊಡ್ಡ ಆ 10 ದಿನ ದುಂಬು ಮೂಲು ಪಾಲೆ ಮುಹೂರ್ತ ಆಪನ ಪೊರ್ತುಡ್ಲ ಮೂಲು ಚಾಕಿರ್ದಕಲು ಬತ್ತದೆ ಈ ಕುಡುಮ ಕಟ್ಟಡ ಮೀದೇ ಪೋದು ಆ ಪಾಳೆ ಮುಹೂರ್ತ ಮಲ್ಪೊಡು 5 ಒಕ್ಕ ಪಡಿಯರಿ ಪತ್ತುನ ದಿನತಾನ್ಲ ಪೋದು ಕುಡುಮ ಕಟ್ಟಡ ಮೀದೆ ಪಡಿಯರಿ ಪತ್ತೊಡು ನೇಮ ನಡಾವಳಿ ನಡಪನ ಪೊರ್ತುಳ್ಳ ಮೂಲೆ ಕುಡುಮ ಕಟ್ಟಡ ಮೀದೆ ಅವಳು ನೇಮ ನಡಾವಳಿದ ಚಾಕಿರಿ ಮಲ್ಪೊಡು ಅಂಚಿತ್ತಿನ ಪವಿತ್ರವಾಯಿನ ಕುಡುಮ ಕಟ್ಟದ ತೀರ್ಥೋಡು ಮೀನಂದಂಡ ಸರ್ವ ರೀತಿದ ಸಿಕ್ಕ ಸಂಕಟಲು ದೂರ ಆಪುಂಡು ಸರ್ವ ವ್ಯಾಧಿ ನಿವಾರಣೆ ಆಪುಂಡು ಪಣಪುನ ಪಾತೆರ ಮೂಲು ಜನಜನಿತ ಅಂಚಿತನ ಪವಿತ್ರವಾಯಿನ ಕುಡುಮ ಕಟ್ಟದ ಒಂಜಿ ಪೊರ್ಲುನು ನಮ್ಮ ತುಯ್ಯ ಬ್ರಹ್ಮಬಲವಂಡಿ ದೈವದ ಕಾರ್ಣಿಕದ ನಿಲೆ ಒಂದು ಬ್ರಹ್ಮಬಲವಂಡಿ ದೈವಗೂ ಒಂಜಿ ಎಣ್ಣೆ ಕೊರಪುನಂಚಿತ್ತನ ಪೊರ್ಲೆ ಅದ್ಭುತ ಅವಳು ಕಟಿವಿಷ ಮಕ್ಕಳೇ ಭಾರಿ ಕಟ್ಟುಗ್ರಡು ಎಣ್ಣೆ ಪತ್ತು ನಂಚಿತ್ತನ ಸಂದರ್ಭ
ಅವಳು ಎಣ್ಣೆ ಬತ್ತದು ಪೆರ್ರದ ಆ ಮೂಲ ಸಾನ್ನಿಧ್ಯದ ಇಡವರೆ ಮುಟ್ಟ ಪಾರೊಂದು ಬತ್ತದೆ ಈ ಕುಡುಮ ಕಟ್ಟಗ ಲಾಗಿದ ಮುರುಕುದು ಮುಲ್ತುರ್ದು ಮೂಜಿ ಸರ್ತಿ ಮುರುಕುದು ಮೂಜಿ ಆ ದೋಯ್ಕ್ ಪಾಡ್ದು ಆ ದೈವ ಅಡೆ ಬಲಿಪುನಂಚೆತ್ತನ ಪೊರ್ಲು ಆ ಸಂದರ್ಭದ ದುಂಬುದ ಕಾಲೊಡೊಂಜಿ ಕತೆ ಇತ್ತಂಡು ಈ ರಡ್ಡು ವರ್ಗದ ಕುಲು ಬಲವಂಡಿ ಮೀಯರೆ ಬನ್ನಗ ದಾದಾಪುಂಡು ತೂಕ ಅಂದು ಅಡ್ಡ ಉಂತಿಯರಿಗೆ ಅಡ್ಡ ಉಂತುದ ಅನಗ ಬಲವಂಡಿ ಬರಪುನಂಚೆತ್ತನ ವೇಗವು ಎಡತ ದಂಗಗೆ ಒಂಜಿ ವರ್ಗ ಬಲತ ದಂಗಗೆ ಒಂಜಿ ವರ್ಗ ರಟ್ಟಬಹುದು ಆ ರಡ್ಡು ವರ್ಗಲ ಇನಿ ಪೆರ್ರ ನೋಡ್ದಾಲ ಪಟ್ಟಡು ಅಕುಲು ಬದುಕೆರೆ ಇಜ್ಜಿ ಅಕುಲು ವಾಸ್ತವ್ಯ ಮಲ್ಪೆರೆಜ್ಜಿ ಆ ರಡ್ಡು ವರ್ಗದಕಲ ಮೂಳಿ ಇತ್ತಣಂಡ ಅಕಲ್ನ ಮಂಡೆ ಬಾಪುಂಡು ಅಕಲು ಪಗೆಲಿಡು ತಿರ್ಗೋಲಿ ರಾತ್ರಿ ಬತ್ತದು ಒಂತೆರೆ ರಾತ್ರಿ ಇರ್ಲು ತಂಗೆರೆ ಪೆರ್ರ ನೋಡ್ದಾಲ ಪಟ್ಟಡ ಅವಕಾಶ ನೆಜ್ಜಿ ಕೆಲವೊಂಜಿ ಕಾರಣ ನೋಡ್ದ ಅವರ ಆ ರಡ್ಡು ವರ್ಗದ ಪುದರ್ ಎಂಕುಲು ಪಣ್ಪುನಲ್ ಕೆಜ್ಜಿ ಅಂಚಿತ್ತಿನ ಇನಿಕ್ಕಲ ಆ ವರ್ಗದ ಕಲೆಗಲ ಈ ಊರದ ಈ ಕೆರೆತ ಅಂಚನೆ ಬಲವಂಡಿ ದೈವದ ಕಾರಣಿಕದ ಬಗೆಟ್ಟು ಗೊತ್ತುಂಡು ಅಂಚಿತ್ತಿನ ಕಾರಣಿಕದ ಕುಡುಮ ಕಟ್ಟ ನಮ್ಮ ನಾಡಬೈಲ ಬಾಕಿತಿ ಮಾರಡು ಬೆಮ್ಮೆರೆಗಲ ನಾಡುಗುಲ ಮಾಮಲ್ಲ ಕಾರ್ಣಿಕದ ಒಯ್ಯಕಯ್ಯ ಆಪು ಒಯ್ಯಕಯ್ಯ ಆಪುನಂಚೆತ್ತನ ಸಂದರ್ಭಡು ಬೆರಣ ಉರುಟು ಬತ್ತನಂಚೆತ್ತಿನ ನಾಡಬೈಲ ಬೆಮ್ಮೆರೆ ನಾಡು ಕುದುರೆದ ದುಡಿಬಲ್ಲ ಪತ್ತುವೆರು ಅಪಗ ಎನ್ನ ಕುದುರೆ ಮರ್ಲು ಕುದುರೆ ತುಚ್ಚೆರೆ ತುಚ್ಚು ತಾಡೆರೆ ತಾಡು ತೊರಿಪೆರೆ ತೊರಿಪು ಅಂತ ಪಂಡು ತುಚ್ಚಿಂಡ ತುಚ್ಚಡು ತೊರಿಪುಂಡ ತೊರಿಪಾಡು ಪಂಡದು ದುಡಿಬಲ್ಲೆ ಬೆರಮಾನೆ ಗಟ್ಟಿ ಬತ್ತಿನಂಚೆತ್ತನ ಪೊರ್ತುಡು ನಾಡು ಕುದುರೆಗೆ ಚಬುಕು ಪಾಡುವೆರು ಪಂಡ ಚಾವಟಿ ಪಾಡುವೆರು ಆ ಪೊರ್ತುಡು ನಾಡುಗುಲ ಬೆರಿಮೆರೆಗುಲ ಒಯ್ಯಕಯ್ಯ ಆಪುಂಡು ಅಕ್ಕಸ ಭೂಮಿ ಒಂಜಾಪನಲ್ಕ ದುಳುಪುಗೆ ಲಕ್ಕೊಂಡು ನಾಡುಡ ಪೊರಂಬಾಟ ಮಲ್ಪೆರೆ ತೀರಂದಿನಂಚೆತ್ತಿನ ಆ ಬೆರ್ಮೆರು ನಾಡಬೈಲ ಬೆರ್ಮೆರು ನಾಡುನು ಮಾಯ ಮಲ್ಪೆರು ಮಾಯ ಮಲ್ತುದ ಅನಗ ಏಳೆಜ್ಜ ಪಿರ ಇತ್ತಿನಂಚೆತ್ತಿನ ಮುತ್ತಿ ತಾಮರೆಡು ವಾಲಗಾಯಿನಂಚೆತ್ತಿನ ಮಮಲ್ಲ ಕಾರಣಿಕದ ಮಾನಿಮಂಗಾರಂದ ಅರಸುಳು ದಂಡಿಗೆ ಜಪ್ಪೆರು ತೂನಗ ನಾಡು ತೋಜುಜೆ ನಾಡು ತೋಜಂದಿನಂಚೆತ್ತನ ಪೊರ್ತುಡು ಪಿರಬತ್ತದು ಬೊಟ್ಟುಕಟ್ಟ ಬುಳಿಪೇರು ಅಯ್ಯೋ ಬೆರ್ಮೆರೆ ನಾಡು ಮಲ್ತಿನ ತಪ್ಪಿತ್ತಂಡ ಯಾನು ಮಲ್ತಿನ ಒಪ್ಪುದಂಚು ತೂಲೆ ನಾಡುಗು ಜೀವದಾನ ಕೊರಲಿ ಎಂದು ಪಣಪೇರು ಅಪಗ ನಾಡು ಸಾಮಾನ್ಯ ವ್ಯಕ್ತಿಯತ್ತು ಆಯೆ ಪರಮಶಕ್ತಿ ಎನ್ನ ಗಣ ಆಯನ ಈನಲಟ್ಟು ಯಾನ ಮಾಯ ಮಲ್ತೆ ಆಂಡ ಕಿನ್ನಿ ಮಜಲಿಡು ಭೂಮಿ ವಿಡೇರ್ದು ಅಂಗಾರಂದ ದಿನ ಸಿಂಗಾರಂದ ರಾಶಿ ಬಲತು ಪುರ್ಪ ಜನಿವಾರ ಪಾಡೊಂದು ಆಯೆ ಭೂಮಿ ವಿಡಿಯರ್ದು ಉಂಡಾಪಿ ನನ್ನ ದುಂಬುಗು ಆಯೆ ಬಂಟೆ ಬಲವಂಡಿ ಅದು ತುಳುನಾಡುಡೊರ್ಮೆ ಕಾರ್ಣಿಕನು ಮೇರೆಪೆ ಪಣಪನಂಚೆತ್ತಿನ ಅಭಯನು ನಾಡಬೈಲ ಬೆರೆ ಮೇರೆ ಕೊರ್ಪೇರು ಅಂಚೆತ್ತಿನ ನಾಡು ಕಿನ್ನಿ ಮಜಲಡು ಕ್ಷತ್ರಿಯರಸು ರಾಮೆರುಳ್ಳಾಯರ್ನ ಚಾವಡಿದ ಎದುರುಡು ಬಂಟ ಕಂಬದ ಹೊರಟು ಭೂಮಿ ವಿಡಿಯರ್ದು ಉಂಡಾಯಿನಂಚೆತ್ತಿನ ಮಾಮಲ್ಲ ಕಾರಣಿಕದ ತಾನುಡು ನಮ್ಮಲ್ಲ ಒಂದು ಬಂಟೆ ಬಲವಾಂಡಿ ಭೂಮಿ ಹಿಡಿದು ಉದ್ಭವ ಆಯಿನಂಚಿತ್ತನ ಜಾಗೆ ಬಂಟ ಕಂಬ ರಾಜಾಂಗಣ ಅಂದು ಪುದರು ಘಟದ ಬರಿಯದ ಬತ್ತಿನ ಸಮುದ್ರದ ಪುಡೆಮುಟ್ಟದ ನಾಲ್ ರಾಜ್ಯದ ವಾಕುದೋಷ ಮೂಲ ನಿವಾರಣೆ ಆಪುಂಡು ಮೂಡಾಯಿ ಕುಟುಂಬದ ವಾಕ್ ಮೂಲ ಪಿರಿಯ ಆಪುಂಡು ಮುಲ್ತ ವಾಕ್ ಮೂಡಾಯಿ ಕುಟುಂಬದ ಪಿರಿಯ ಆಪುಜಿ ಎಂಕ್ಲಿಗೆ ಚಾಕಿರಿದಕ್ಲಿ ಮುಲ್ತರದ ಮೂಡಾಯಿ ಕುಟುಂಬಡು ಪಂಡ ಧರ್ಮಸ್ಥಳಕ್ಕೆ ಪರಕೆ ಬಾಡ್ರೆ ಸಮೇತ ಹೆಚ್ಚಿ ಮೂಲು ವಾಕ್ ಪಿರಿಪುನಂಚಿತ್ತನ ಪೊರ್ಲೇ ಬಾರಿ ಅದ್ಭುತ ಮೂಲು ಈ ಬಂಟ ಕಂಬಡು ಅಪ್ಪೆ ಪಿಳ್ಚಂಡಿನ ಮುಖಮೂರ್ತಿ ಉಳ್ಳಾಯನ ಸಾನ್ನಿಧ್ಯ ಮೂಲ ಪಲ್ಲೆಂಕಡೆ ನೆಲೆ ಹಾಕೊಂಡು ಎದುರುಡು ಪಿಲಿಚಂಡಿ ನೇಮುಡು ಉಳ್ಳಾಕಲು ಬಲವಂಡಿ ಜೋಗೊಡುಂತುದು ಎಡತಡೆ 14 ಗುತ್ತು ಬಲತಡೆ 14 ಗುತ್ತು 14 ಚಾಕಿರಿ ವರ್ಗದಕಲು ರಾಜ್ಯ ಬಾರಿ ಮಂದೆಲು ಸೇರಿದು ಮೂಲ ವಾಕುದೋಷ ಪಿರಿಪುನವು ಭಾರಿ ಅದ್ಭುತ ಇಡೀ ಪಣದ ಬರ್ಪನ ಸಭೆ ಕಮ್ಮಿ ಕೇಣದ ಬರ್ಪಿನ ಸಭೆ ಹೆಚ್ಚ ಈ ನಡೆಗೆ ಬತ್ತದ ಕಣ್ಣೆಡು ಬೊಟುಕಟ್ಟ ಬುಲ್ತುದು ಅಕುಲು ಅರಿಕೆ ಮಲ್ತೆರನಲ್ಲ ಅವಳ ಕುಡುಮದ ಕಟ್ಟುಡು ಮೀದು ಬತ್ತದ ಮೂಲ ಬೊಟ್ಟುಕಟ್ಟ ಬುಲ್ತದ ಅರಿಕೆ ಮಲ್ತೆರನಂಡ ಪಂಡಿನ ಪಲಿಪುಂಡು ನೆನತಿ ಕಾರ್ಯ ಶೀಘ್ರ ಆಪುಂಡು ಅಂಚೆತ್ತನ ಕಾರಣಿಕದ ನಮ್ಮ ಬಂಟಕಂಬ ರಾಜಾಂಗಣ ನಮ್ಮಲ್ಲ ಮಾತೆರೆಗಲ ಬಂಟಕಂಬ ರಾಜಾಂಗನಡು ಕೊನೆ ಊರಿನಂಚೆತ್ತಿನ ಮಮಲ್ಲ ಕಾರಣಿಕದ ಬಂಟೆ ಬಲವಂಡಿನ ದಯೆ ಇಪ್ಪರು
ನಂಚೆತ್ತನ ಮಮಲ್ಲ ಕಾರಣಿಕದ ಬಂಟೆ ಬಲ್ಲವಂಡಿ ಪೇರುದಲೆ ಕಂತನ ಪೆರ್ರದೂರುಗೂ ಅರಸು ಬೋಡು ಪಣದ ನಿಲೆಟ್ಟು ಅಂತರಂಗದ ಕಟ್ಟೆಡು ಮಾವೇರಿ ಗಂಗೆ ಮೀದ ಬತ್ತನಂಚೆತ್ತಿನ ಧರ್ಮರಸು ಉಳ್ಳಾಯೇ ಬೊಕ್ಕೋ ಸಾರಮಾನ್ಯ ಶಕ್ತಿಲಿತ್ತಿನ ಅಂತರಂಗದ ಕಟ್ಟೆಗೆ ಬರ್ಪೇರು. ಅಂತರಂಗದ ಕಟ್ಟೆಗೆ ಬರ್ತಿನಪಗ ಉಳ್ಳಾಯನ ಮೋನೆನು ಬಂಟೆ ಬಲವಂಡಿ ತೂಪೇರು, ಬಂಟೆ ಬಲವಂಡಿನ ಮೋನೆನು ಉಳ್ಳಾಯ ತೂಪೇರು. ಕಿನ್ನಿಮ ಜಲ ಸ್ಥಾನಗೂ ಅರಸುಲು ಬೋಡು ಇರು ಬರಡು ಒಂದು ಪಣಪನ ಪೊರ್ತುಡು ಎನ್ನ ಎಡತಡಿ ಎಡಸಾರ ದೈವಳುಳ್ಳ ಬಲತಡಿ ಬಲಸಾರ ದೈವಳುಳ್ಳ ನಿಕ್ಕ ಆಳೆರ ಬಲ್ಲಿಯಿಂದ ಪಣಪನ ಪೊರ್ತುಡು ಈರು ಸತ್ಯದಂಡಿಗೆ ಪತ್ತೆರೆ ಬೋಡಾತಿನ ಚಿತ್ತುಳೆನು ಒರಿತೊನ್ಲೆ ಬಾಕಿತ್ತಿನ ಮೇನು ಪುದೆಲುಗು ಕಲ್ಲು ದಕ್ಕದ ಮಾಯ ಮಲ್ಪುವೆ ಅಂದು ಪಣಪೆ ಅಂಚೆನೆ ಪುದೆಲುಗು ಕಲ್ಲು ದಕ್ಕದು ಬಾಕಿ ಚಿತ್ತೊಳೆನ ಮಾಯ ಮಲ್ತನಂಚೆತ್ತನ ಬಂಟೆ ಮಲವಂಡಿನ ಪಿರವಡ್ದು ಅರಸುಡು ಮಮಲ್ಲ ಪೊರ್ಲು ಪೋಲಿಗೆಡೆ ಬರ್ಪೇರು ಬನ್ನಗ ಪೆಜತ್ತಾಯರ್ನ ನಿಲಕ್ಕೆ ಬರ್ಪೇರು. ಪೆಜತ್ತಾಯರು ಮಾಮಲ್ಲ ಕಾರಣಿಕದ ಈ ಸತ್ಯುಳು ಬತ್ತನ ಸಂದರ್ಭಡು ಮಾಮಲ್ಲ ಧರ್ಮಾತ್ಮೆ ಬ್ರಾಹ್ಮಣೆ ಆದಿತ್ಯರು ಆ ಪೊರ್ತುಡು ಅಡೆ ಬನ್ನಗ ಎಂಗ್ಲಿಗೆ ಬಾಜಿಲಾಪುಂಡು ಆಸರಿಗೆ ಪೇರು ಕೊರ್ಲೆ ಎಂದು ಪಣಪೇರು. ಆಸರಿಗೆ ಪೇರು ಕೊರ್ಲೆ ಎಂದು ಪಂಡನ ಪೊರ್ತುಡು ತೂಂಕರಂದ ಉಜ್ಜಲ್ಡು ಕುಲ್ಲಾದು ಆಸರಿಗೆ ಕಬುಳೆತ್ತಿ ಪೆತ್ತದ ಪೇರಿನ ನರಮಾನೆ ಹೊರಟಿತ್ತಿನಂಚೆತ್ತಿನ ಬಲವಂಡಿಗೆ ಉಳ್ಳಾಕ್ಲೆಗೂ ಕೊರ್ಪೇರು. ಆರು ಪೇರು ಕನತಿ ಪೆಟ್ಟಿಗೆ ಮುಕಲ ಮಾಯಾ ಪೇರು ಮಾಯಾನಗ ಕಣ್ಣಡು ಕಡದುಕ್ಕ ಆರು ಬಿಡು ಪೇರು ಪೆಜತ್ತಾಯರು ಅಪಗ ಎಂಕುಲು ಜೋಗದ ನರಮಾನ್ಯತ್ತು ಮಯಕಂದ ಸತ್ಯುಳು ಯಾನು ಉಳ್ಳಾಕಲು ಬಲವಂಡಿ ಪನಪನ ಪುರಾಪನ ಪನ್ನಗ ಆ ಪೊರ್ತುಡು ಅಕುಲು ಪೆಜತ್ತಾಯರಿಗೊಂಜ ಅನುಗ್ರಹ ಕೊರ್ಪೇರು. ಕಿನ್ನಿ ಮಜಲ ಸ್ಥಾನುಡು ಮಧುರಾಯ ಪೆಜತ್ತಾಯರಿಗೊಂಜ ನಿಲೆ ನಂಡ ಎಂಕ್ಲೆಗೊಂಜ ನಿಲೆ ಎಂದು ಪಣಪನ ಕಟ್ಟು ಮಲ್ಪೇರು. ಅವಳು ಅಂತರದಿಲ್ಲಲೆ ಪೆರ್ರನುರ್ದಾಲ ಪಟ್ಟಡ ಪೆಜತ್ತಾಯರಿಗೆ ಬುಡುನಂಡ ಉಳ್ಳಾಕ್ಲೆಗೆ ಮಾತ್ರ ಬೆರೆಮೆರೆಗೆ ಮಾತ್ರ ಹೊರತಾದ ಬೇತೆ ಏರಗಲೆಜ್ಜೆ ಅಂಚಿತ್ತಿನ ಕಟ್ಟನ ಮಲ್ತದೆ ಮಧುರಾಯ ಪೆಜತ್ತಾಯರನ ಮುಲ್ತ ಪವಿತ್ರವಾಣಿ ಪಣಪುನಂಚಿತ್ತನ ಅನುಗ್ರಹ ಕೊರ್ಪೇರು. ಅಲ್ತ ಬತ್ತನಂಚಿತ್ತಿನ ಮಮಲ್ಲ ಕಾರಣಿಕದ ಉಳ್ಳಾಕಲು ಬೊಕ್ಕ ಬಲವಂಡಿ ಈ ಪೆರ್ರನುರ್ದಾಳ ಪಟ್ಟಗೆ ಉಳ್ಳಾಕಲು ಕಾರದಿ ಪೆಟ್ಟಿಗೆ ಬಲವಂಡಿಡ ಪನ್ಪೆರೆ ದೇವೆರೆದಾಂತಿನ ಕಲಕೊಯ್ಯನ ಬರಯೇ ಪನ್ನಗ ಆ ಪೊರ್ತುಡು ಬಂಟೆ ಬಲವಂಡಿ ಕಜತ್ತ ಬೆರೆಮೆರೆ ನಡೆ ಪೋಪೆರೆ ತೂಂಕನಂದ ಉಜ್ಜಲ್ಡೆ ವಾಲಗಾಯಿನಂಚತ್ತನ ಕಜತ್ತ ಬೆರೆಮೆರಿನ ಕನತದು ಪೆರ್ರನೂರ್ದಾಲ ಪಟ್ಟಡೆ ನಿಲೆ ಮಲ್ಪೇರು. ಪಂಡಿನಾಲೈ ದೊಂಡೆಡಾವಣಂದ ನಿಲೆ ಮಲ್ತಿನಿ ಮಾತ್ರ ತಂದೆ ಕಜದ ಕಂಡದಾಯಿಗೆ ಒಂಜಿ ಪಾತೆರೆ ಕೊರ್ಪೇರೆ ಎನ್ನ ಉತ್ಸವದ ಪೊರ್ತುಗು ನಿಕ್ಕ ಕಟ್ಟು ಕಟ್ಲೆದ ಸೇವೆ ಕೊರ್ಪೆ ಪಣಪನ ವಾಗ್ದಾನಲು ಕೊರ್ಪೇರೆ. ಅಂಚ ಬೆಮ್ಮೆರಿನ ಮೂಲು ನೆಲೆ ಮಲ್ತಿನಿ ಮಾತ್ರ ತಂದೆ ಮೂಲು ವಿಶೇಷವಾದ ಬೆಮ್ಮೆರೆಗೆ ಮೂಜಿ ಪೊರ್ತುದ ಸೇವೆ ಕೊರ್ಪೇರೆ ಆತ ಮಾತ್ರ ತಂದೆ ಬೆಮ್ಮೆರೆಗೆ ಕಾರ್ತಿ ಪೂಜೆ ಏರಾಯನಕ್ಲೆ ಕೊರ್ಪೇರ ಅಂಚಿತ್ತಿನ ಕಲ್ನ ಸಕಲ ಕಷ್ಟಲ ನಿವಾರಣೆ ಆಪುಂಡು ಪಣಪನ ಅನುಗ್ರಹನ ಆ ಕಾಲುಡು ಬೆರ್ಮೆರೆ ಬಂಟೆ ಬಲವಂಡಿ ಅಂಚಿನ ಕಾರ್ಣಿಕದ ಧರ್ಮರಸು ಉಳ್ಳಾಯೇ ಉಳ್ಳಾಕುಲು ಅಪ್ಪಣೆ ಕೊರ್ಪೇರು. ಅಂಚಿತ್ತಿನ ಕಾರ್ಣಿಕದ ಬೆಮ್ಮೆರನ ನಡಿಟ್ಟು ನಮಯಿನಿ ಸೇರ್ದ ಆ ಬೆಮ್ಮೆರೆಗೆ ಪೂಪೂಜನ ಕರ್ಪುನಂಚಿತ್ತಿನ ನೂಲುಪಾಲು ಬ್ರಹ್ಮಸಭೆ ಮೂಲು ಪೆಜತ್ತಾಯಿರು ಆಯ್ಕೆ ಮಲ್ತನಂಚಿತ್ತನ ನೂಲುಪಾಲು ಬ್ರಹ್ಮಸಭೆ ದೇವರಿಗೆ ನಿಚ್ಚು ಪೂಪೂಜನೆ ಕರೆಪುಡು ಮೂಜಿ ಪೊರ್ತುದ ಸೇವೆ ಆವಡು ಆತ ಮಾತ್ರ ತಂದೆ ಮೂಲು ವಾರ್ಷಿಕ ಬಾಯಿನಂಚಿತ್ತನ ಕಟ್ಟುಬಾಡ್ಲೆಡು ಆರು ತನ್ನನ್ನು ತಾನು ತೊಡಗಿಸವಡು. ಬಂಟಕಂಬ ರಾಜಾಂಗಣದವಳು ಬೆರಣೆರೆ ಕಟ್ಟೆಂದೆ ಉಂಡು ಆ ಕಟ್ಟೆಡು ವಾಲಗಾದು ನ್ಯಾಯ ತೀರ್ಮಾನದ ಪೊರ್ತುಡು ಆರು ಸಾಕ್ಷಿಯಾವಡು. ಅಂಚಿತ್ತಿನ ಕೆನ್ನಿಮ ಜಲ ಸ್ಥಾನಡು ಬಾರಿ ವಿಶೇಷವಾದ ಬೆರ್ಮೆರೆಗೆ ಪೂಪೂಜನೆ ಕರ್ಪನಂಚಿತ್ತಿನ ನಮ್ಮೊಟ್ಟಿಗೆ ಶಾಸ್ತಾವು ಇಲ್ಲತ್ತು ಮುರಳಿ ಭಟ್ರು ನಮ್ಮೊಟ್ಟಿಗುಳ್ಳೇರು. ಆರಡ ಈ ಕ್ಷೇತ್ರದ ಪೂಪೂಜನದ ಬಗ್ಗೆ ಮೂಲತ ಆರಾಧನೆದ ಬಗ್ಗೆ ಬೆಮ್ಮೆರಿನ ಸೇವೆದ ಬಗ್ಗೆ ನಮ್ಮ ಆರಡ ಪಾತ್ರೆ ಕತೆ ಮಲ್ಪುಗ ಪ್ರಸನ್ನ ಕಾರಣಾಪಣಂಜಿನ ಪೂಜೆ ಬೆಮ್ಮೆರೆಗೆ ಬೊಂಡಾಭಿಷೇಕ ಆತತ್ತು ಬೆಮ್ಮೆರೆಗೆ ಕಾರ್ತಿ ಪೂಜೆ ಆತತ್ತು ಅರಸುಗು ಅವೇ ಆರಾಧನೆ ಅಂತದನ್ನ ಬೆಮ್ಮೆರೆಗಾರ್ತನ ಆರ್ತೀನಿ ಅರಸುಗು ಆಪಣಂಜಿನ ಕ್ರಮ ಈ ಪರಡುಗಳು ಮಾತ್ರ ಪುಣ ಅವೇ ಪ್ರಕಾರ ಅರಸುಗಾಯಿ ಬಕ್ಕ ಬಂಡ ಬಲವಂಡಿಗೆ ಪೂಜೆ ಆಪಣಂಜಿನ ಕಟ್ಟು ಆ ಬಂಡ ವಂಡಿನ ವಿಶೇಷವಾದಂದ ಮಲ್ಲಿಗಾದಿ ಸೋಂದರಿ ಮಾಲತ್ಯಾದಿ ಪುಷ್ಪ ಸೇವೆ ಆಕಳು ಈ ಕಾಲಮುಟ್ಟ ಮಲ್ಪೊಂದುಳ್ಳು ಬತ್ತನ ಭಕ್ತಾದಿಗಳು ಆಕಳ ಇಷ್ಟಾರ್ಥನ ಪೂರ ನಿತ್ಯ ನಿರಂದ ನಡಬೋದುಕೊಳ್ತು ಕಾಂಡೆ ಬಂಡ ಬಯ್ಯ ತೊಳಿ ತೋಜತ್ತುಕೊಳ್ಪಿರೋದನ್ನ ಕ್ರಮ ಮುಟ್ಟು ಚೌತಿಗೂ ಭಂಡಾರ ಬರ್ತದೆ ಕ್ಷೇತ್ರ ಅಂಟು ಬೆಮ್ಮೆರೆಗೆ ಭೇಟಿ ಆಗ್ತದೆ ಉಳ್ಳಾಕಳಿಗೆ ತುಡರ ಬಲಿ ಆಪಣಂಜು ಕಟ್ಟುಂಡು ಅವೇ ಲೆಕ್ಕ ಬಂಡಕಂಬ ರಾಜಾಂಗಂಟು ವಾಕ್ ತೀರ್ಮಾನ ಆಪಣಂಜು ಕ್ರಮ ಅವು ಕಳೀತದೆ ಬರ್ಪುಣ ದೀಪಾವಳಿ ಬರ್ಬಂಕ್ ಭಂಡಾರ ಬರ್ಪುಣ ಕ್ರಮ ಉಂಟು ಭಂಡಾರ ಬತ್ತತೆ ಬೆಮ್ಮೆರೆ ತುಡರ ಬಲಿ ಆಪಣ ವಿಶೇಷ ಕ್ರಮ ಆಯ್ತು ಬಕ್ಕ ಬಂಡಕಂಬಂಡಿ ರಾಜಾಂಗಂಟು ಊರ್ದ ವಾಕ ತೀರ್ಮಾನ ಆಪಣಂಜಿನ ಕ್ರಮ ಅವು ತತ್ತತೆ ಮುಂಡೊಟ್ಟುದ ಕಾಣಿಕ ಕಂಬಳ ಆಪಣಂಜಿನ ಕ್ರಮ ಆಯ್ಕಿಲ್ಲ ಭಂಡಾರ ಬತ್ತತೆ ತುಡರ ಬಲಿ ಆತರೆ ಬೆಮ್ಮೆರೆಗೆ
ಕಾರ್ತಿಕ ಪೂಜೆ ಅವೇಲಕ್ಕ ಬಂಡಕಂಬ ರಾಜಾಂಗಂಡು ವಾಕ ತೀರ ಆನಾಕನ ವಿಶೇಷ ಕ್ರಮ ಅವೇದ ಮಹೋತ್ಸವ ಅಂತ ವಿಶೇಷವಾದ ಭಂಡಾರ ಬರ್ತದೆ, ಇಡೀ ಊರು ಸೇರ್ತದೆ ಭಂಡಾರ ಬರ್ತದೆ. ವಿಶೇಷವಾದ ಬೆಮ್ಮರೆಗೆ ಕಾರ್ತಿ ಪೂಜೆ ಉಳ್ಳಾಕಳಿಗೆ ಪರ್ವ ಅವೇಲಕ್ಕ ವಿಶೇಷವಾದ ನೇಮೋತ್ಸವ ಅವೇಲಕ್ಕ ಅಳ್ತ ವಾಕ್ ಊರ್ದ ವಾಕ್ ಪರವೂರ್ದಲ ವಾಕ್ ಅಂತ ತೀರ್ಮಾನ ಪುಣ ವಿಶೇಷ ಪೊತ್ತು ಇಂಚ ಒಂಜಿ ಮೂಜಿ ಕ್ರಮ ಮೂಳು ವಿಶೇಷ ನಡೆದೊಂದು ಅವೇಲಕ್ಕ ರೆಡ್ ವರ್ಷಂಗೊರ ಮಾರಿ ಪೂಜೆ ಎಲ್ಲ ಮಿಚ್ಚ ಜಾತ್ರೆ ಎಲ್ಲ ಹಾಪುಣು ಅವೆಲ್ಲ ಒಂದು ವಿಶೇಷ ಒಂದ ನಮ್ಮ ಬಂಡಿದ ಪೋವರೆ ಇದ್ದಿ ಬಾಕಿ ಪೂರ ಆ ಒಂದು ಉಂಡು ಇಂಚದೊಂದು ಕ್ರಮ ಮೂಳುಂಡು. ವೀಕ್ಷಕ ಬಂಧುಳೆ ಕ್ಷೇತ್ರ ಪೆರಾರಡು ಪಂಡದ ಬರಪನಂಚೆತ್ತನ ಸಭೆ ಕಮ್ಮಿ ಕೇಂದ್ರ ಬರಪನ ಸಭೆ ಹೆಚ್ಚ. ಈ ಕ್ಷೇತ್ರದ ಕಾರಣಿಕ ಬಾರಿ ಅದಮ್ಯ ಕಿನ್ನಿ ಮಜಲ್ಡು ಒರಿಬೆಮ್ಮೆರೆ ಮೂವರುಳ್ಳಾಕಲ್ನ ಕಾರಣಿಕ ಆ ವಿಶ್ವದ ಭಕ್ತೇರಿ ನಡೆಕ ಬರಪೇರೆ ಅಂಚಿತ್ತಿನೆಟ್ಟು ನಮ್ಮ ಕುಂಬಳೆಡು ಪುಟ್ಟುದು ಮೈಸೂರುಡು ತನ್ನ ಉದರ ನಿಮಿತ್ತ ತನ್ನ ವಿಶೇಷ ಬಾಯಿನಂಚೆತ್ತನ ಉದ್ಯಮ ಕ್ಷೇತ್ರಡು ಇಪ್ಪುನ ಮಾತ್ರ ತಂದೆ ಈ ನೆಲಟ್ಟು ಬೆಮ್ಮೆರುಳ್ಳಾಕಲ್ನ ಅತಿ ಪ್ರೀತಿದ ಭಕ್ತಿ ಆದಿಪ್ಪುನಂಚೆತ್ತಿನ ಗೌರವಾನ್ವಿತ ನಾರಾಯಣ ಭಟ್ರೆ ಆರ್ನ ಮಗಳು ಬೊಕ್ಕ ಆರ್ನ ಪುಳ್ಯಲ್ಲು ಈ ಕ್ಷೇತ್ರದಡೆ ಶಾಶ್ವತ ಪೂಜಾ ನಿಮಿತ್ತ ಬರ್ತದೆ. ಇನ್ನು ಕ್ಷೇತ್ರದ ಬಾಲಗಾತಿರೆ ಈ ಕ್ಷೇತ್ರದ ಕಾರಣಿಕದ ಬಗ್ಗೆ ಅಕಲೆಗ ಆಯಿನಂಚೆತ್ತಿನ ಅನುಗ್ರಹದ ಬಗ್ಗೆ ಅಕಲ ಪಾತೆರೆಗ ನಾರಾಯಣ ಭಟ್ರೆ ಉಡಲದಿಂಜಿನ ಸೊಲ್ಮೆಲು ದೂರದ ಮೈಸೂರದ ಉದ್ಯಮಿ ಆದಿತ್ತೊಂದು ಶಾಶ್ವತ ಪೂಜೆಗೆ ಅಲ್ತದ ಪಾರಬತ್ತದ ಉಳ್ಳಾಕಲ್ನ ಒಂದು ಸೇವಕರುಡಂಡ ಈರೆಗಿಲ ಉಳ್ಳಾಕಲೆಗಳ ಇಪ್ಪುನಂಚತ್ತನ ಬೇರೆ ಮೇರೆಗಿಲ ಇಪ್ಪುನಂಚತ್ತನ ಭಾವನಾತ್ಮಕವಾಯಿನ ಸಂಬಂಧದ ಅದು. ಕಾಸರಗೋಡು ಬದಿಯಡ್ಕದ ಊರು ಎನ್ನ ಸ್ವಂತ ಊರು ಇತ್ತು ಉಪ್ಪುನೆ ಮೈಸೂರುಡು ಅವಳು ಒಂಜಿ ಬಿಸ್ನೆಸ್ ಮಲ್ತೊಂದು ಉಪ್ಪುನೆ 25 ವರ್ಷ ಅಂಡು ಈ ವರ್ಷಗೊರಂಡಲ್ಲ ಈ ಕ್ಷೇತ್ರಕ್ಕೆ ಬರೋಂದು ಒಂಜಿ ಇನ್ನು ಮಲ್ಪುವೆ ಎನ್ನ ಮಗಳನ್ನ ಇಲ್ಲ ಮೂಳೆ ಮುಟ್ಟನೆ ಗಂಜಿಮಠ ಅಂತ ಅಡೆ ಬತ್ತಿಂಡ ಹೊರ ವರ್ಷಗೊರಂಡ 2 ಸತಿ ಅಂಡಲ್ಲ ಈ ಕ್ಷೇತ್ರಗಳು ಬತ್ತದು ಪೂಜೆ ಮಂತ ಮಲ್ತದ್ದು ಪೋಪುನ ಒಂಜಿ ಕ್ರಮ ಆತಂಡೆನ್ನ ಈ ಕ್ಷೇತ್ರ ಭಾರಿ ಕಾರಣಿಕದ ಕ್ಷೇತ್ರ ಅಂತ ಗೊತ್ತಾಂಡ್ತದೆ ಎಂಕು ಅಂಚ ಎಂಕ್ಲೇನು ಕಷ್ಟಮಂತ ಪರಿಹಾರ ಆಪುಂಡು 3 ಪೆರಾರು ಗ್ರಾಮಡು ಒಂಜಿ ಬಿಲ್ಡಿಂಗ್ ಕಟ್ಟತೆ ಐಟು ಸುಮಾರು ತೊಂದರೆ ಮಂತ ಇತ್ತುಂಡು ಐಕ್ ದೇಬೇರಡ ಬರ್ತದೆ ಭಕ್ತಿಡ ಪ್ರಾರ್ಥನೆ ಮಲ್ತದು ಒಂಜಿ ಶಾಶ್ವತ ಪೂಜೆ ಮಂತ ಬರೆಪ್ಪದು ಮಂತ ಸರಿ ಆವೊಂದುಂಡು ಇತ್ತೆ ವರ್ಷ ಇತ್ತೆ ದಾಲ ತೊಂದರೆ ಇದ್ದಿ ಮಂತ ದೇವರ ಅನುಗ್ರಹ ಸರಿ ಆಯ್ತು. ವೀಕ್ಷಕ ಬಂಧುಳೆ ಗಂಜಿಮಠದ ಆಯುರ್ ಸ್ಪರ್ಶ ಪಣಪನಂಚೆತ್ತಿನ ಆಯುರ್ವೇದ ವೈದ್ಯ ಕೇಂದ್ರ ಉಂಡು. ಸತೀಶ್ ಶಂಕರ್ ಡಾಕ್ಟ್ರಿನ ಯಜಮಾನ್ದಿ ಸೌಜನ್ಯ ಆರ್ನ ಸಂಸಾರದೊಟ್ಟಿಗುಳ್ಳೇರಿ ಆರ್ಡ ನಮ್ಮ ಪಾತಿರ್ಗ ಅಮ್ಮ ನೀವು ಈ ಕ್ಷೇತ್ರಕ್ಕೆ ಯಾವತ್ತು ಬರ್ತೀರಿ, ಏನು ಈ ಕಾರಣಿಕದ ವಿಶೇಷ? ನಾವಿಲ್ಲಿ ಸುಮಾರು ವರ್ಷದಿಂದ ಬರ್ತಾ ಇದ್ದೇವೆ ಈ ದೇವಸ್ಥಾನಕ್ಕೆ. ಎಷ್ಟೋ ಸರ್ತಿ ನಮ್ಮ ಇಷ್ಟಾರ್ಥಗಳೆಲ್ಲ ಸಿದ್ಧವಾಗಿದೆ, ಆಲ್ಮೋಸ್ಟ್ ಪ್ರತಿ ಸರ್ತಿ ಅಂತಲೇ ಹೇಳಬಹುದು. ಮತ್ತು ನನ್ನ ತಂದೆಯವರು ಇಲ್ಲಿ ಗಂಜಿಮಠದಲ್ಲಿ ಒಂದು ಬಿಲ್ಡಿಂಗ್ ಕಟ್ಟಿದ್ರು, ಅದು ಸುಮಾರು ಸಮಸ್ಯೆಗಳು ಆಗಾಗ ದಿನ ಬೆಳಗಾದರೆ ಇದರದ್ದೇ ದಿನ ಒಂದು ತಿಂಗಳಿಗೆ ಒಂದಾದರೂ ಕಮ್ಮಿಲಿ ದೊಡ್ಡ ದೊಡ್ಡ ಸಮಸ್ಯೆಗಳು ಬರ್ತಿತ್ತು. ಮತ್ತು ಇಲ್ಲಿ ಬಂದು ದೇವರ ಹತ್ರ ಭಕ್ತಿಯಲ್ಲಿ ಕೇಳಿ ಹೀಗೆ ಶಾಶ್ವತ ಪೂಜೆಗೆಲ್ಲ ನಂಬಿ ಈಗ ಪ್ರತಿ ವರ್ಷ ಶಾಶ್ವತ ಪೂಜೆ ಮಾಡ್ತೇವೆ. ಈಗ ಸುಮಾರು 1-2 ವರ್ಷ ಹತ್ರ ಆಯಿತು, ಒಂದು ಚೂರು ಯಾವ ಸಮಸ್ಯೆ ಕೂಡ ಬಂದಿಲ್ಲ. ಸಣ್ಣ ಪುಟ್ಟ ಸಮಸ್ಯೆ ಎಲ್ಲ ಕಡೆ ಬರ್ತದೆ, ಬಟ್ ದೊಡ್ಡ ಸಮಸ್ಯೆ ಯಾವುದು 2 ವರ್ಷದಲ್ಲಿ ಬಂದೇ ಇಲ್ಲ ಅಂತ ಹೇಳ್ಬೋದು. ಹಾಗೆ ನಾವು ತುಂಬ ನಂಬ್ತೇವೆ ಇಲ್ಲಿ ಮೂಡುಪೆರಾರ ದೇವಸ್ಥಾನ. ವೀಕ್ಷಕ ಬಂಧುಡೆ ಈ ಕ್ಷೇತ್ರದ ಕಾರಣಿಕನ ಅಂಚನೆ ಯಾನ ಮಲ್ಪೆ ಅಂತ ಏರಾಣ್ಲ ಪೋಂಡ ಐಕ್ ನೂದು ಅಡ್ಡಿಪ್ಪುಂಡು ಸತ್ಯೋಳು ಕಡಾಖಂಡಿತವಾದ ಬಿಡುಪೂಜೆರು ಅವೇ ಶರಣ ಐಪೆಟ್ಟಿಗೆ ಅಕ್ಲಿನ ಪೂತ ಲೆಕ್ಕ ಕಾಪುನಂಚೆತ್ತನ ಕ್ಷೇತ್ರ ಒಂಜಿ ಪುರ್ತುಡು ಮುಲ್ತ ಚಿತ್ರೀಕರಣಗೂ ಆರಂಭಡು ಬತ್ತಿ ತೆರಪಮುಲು ಚಿತ್ರೀಕರಣಗೆ ಅವಕಾಶ ಇಜ್ಜಾಂಡು. ಆ ಸಂದರ್ಭಡು ದೆತ್ತಿನಂಚೆತ್ತಿನ ಭಾವಚಿತ್ರಗಳು ಪೂರ ಐತ ರಂಗ್ ಪರಡಿನ ರೀತಿ ತೋಜಿದನು ಹೊರತಾದ ಜರ್ಮನದ ಪುಂಜವೇ ಬೈದಿನಿ ಆರ ಬತ್ತದ ಮುಲು ಕಟ್ಟ ಕಡೆಗೆ ಪ್ರಾರ್ಥನೆ ಮಲ್ತೇರೆ ಅಪಗ ಮುಲ್ತ ಗಡಿಪತ್ತಿನ ಕುಲು ಮುಲ್ತ ಅರ್ಚಕೆರೆ ಪ್ರಾರ್ಥನೆ ಮಲ್ತದ ಆಯಿ ಬೊಕ್ಕೋ ಆರೆಗೆ ಮುಲ್ತ ಭಾವಚಿತ್ರ ದೆಪ್ಪೆರೆ ಅನುಕೂಲ ಆತಂಡ ಅಂಚಿತ್ತಿನ ಮಸ್ತ್ ಘಟನೆಯಲ್ಲಿ ನಮ್ಮ ಕ್ಷೇತ್ರಡುಂಡು. ಈ ಕ್ಷೇತ್ರದ ಕಾರಣಿಕದ ಬಗೆಡೆ ತಿರಿಪಾಯನಂಚತ್ತನ ಗೌರವಾನ್ವಿತ ನಾರಾಯಣ ಭಟ್ರಿಗೆ ಬೊಕ್ಕೋ ಆರ್ನ ಮಗಳಿಗೆ ಆರ್ನ ಸಂಸಾರಗೂ ನಮ್ಮ ಮಾತಿನ ನಮ್ಮ ತಿರಿದು ಸೊಲ್ಮೇಲೆಯನ್ನು ಸಂದಾಯಿತ ಮಾಡ್ತೀವಿ.
ವೀಕ್ಷಕ ಬಂಧುಳೆ ಕಿನ್ನಿಮ ಜಲದ ಈ ಪೆರ್ರನೂರ್ದಾಲ ಪಟ್ಟ ಪಣಪನವು ಅವು ಕಟ್ಟುಪಾಡದ ಮಣ್ಣು ಮೂಲು ಬಾರಿ ವಿಶೇಷವಾದ 14 ಗುತ್ತು 14 ಉಳಗುತ್ತು 14 ಚಾಕಿರಿ ಮಾನೇರು ಮೂಲು 14 ಚಾಕಿರಿ ಮಾನೇರುಗಳು ಉಂಬಳಿ ಉಂಡು ಇಡೀ ಪೆರ್ರ ಈ 40 ವಿಭಾಗದವು ಇತ್ತೆ ಪೂರ ಭೂಮಿ ಸ್ವಾಸ್ಥ್ಯ ಬ್ರಿಟಿಷ್ ಸರ್ಕಾರ ಬತ್ತಿ ಒಕ್ಕ ಬೇರೆ ಬೇತೆಗಳಿಗೆ ಆತಂಡು ಐದು ಒಕ್ಕ ಅಕಲ್ನಕಲ್ನ ಕೈಟು ಭೂಮಿ ಉಂಡು ಅಂಡ ಮೂಲತವಾದ ಮೂಲು ಒಂಜಿ ಮಂಡಲ ಚೌಕಟ್ಟದ ಪೇರದಲ ಕಂತನ ಪೆರ್ರ ಇನಿಕ್ಕಲ ಮೂಲು ಪ್ರತಿ ಒಂಜಿ ಚಾಕಿರದ ಕಲೆಗಳು ಉಂಬಳಿ ಉಂಡು ಪಂಬದೆರೆ ಕೊಡಿ ಜೋಗಿಲೆಗೆ ಜೋಗಿಲೆ ಬೈಲು ಬ್ರಾಣೆರೆಗೆ ಬೆರಣ ಬೊಟ್ಟು ಗಾಣದ ಕಲೆ ಗಾಣದ ಕೊಟ್ಟ್ಯ ಇಂಚ ಪೂರ ವಿಭಾಗ ಉಂಡು ಐಟ್ ಏನೇ ನಮ್ಮ ಕ್ಷೇತ್ರಡು ಬಾರಿ ವಂಶ ಪಾರಂಪರ್ಯವಾದ ನಾದಸ್ವರ ವಾದನ ಮಲ್ಪನಕಲು ಜೋಗಿಲೆ ಬೈಲಿದಕಲು ಜೋಗಿ ಸಮುದಾಯದಕಲು ಐಟ್ ಪ್ರಸ್ತುತ ನಮ್ಮ ರತ್ನಾಕರ ಜೋಗಿ ಪಣಪನಾರು ಈ ಕ್ಷೇತ್ರಡು ನಿರಂತರವಾದ ದೈವದ ನಾದಸ್ವರ ವಾದನ ಮಲ್ಪೆರು ಮೂಲು ಕಟ್ಟುಪಾಡುಂಡು ಚೌತಿಯಾದಿಪ್ಪು ಪರ್ಬಾದಿಪ್ಪು ಮೂಲು ಕೊಡಿಯೇರಿನ ಸಂದರ್ಭಾದಿಪ್ಪು ಮರಜಾಪುನ ಸಂದರ್ಭಾದಿಪ್ಪು ವರ್ಷ ಪೂರ್ತಿ ಮಸ್ತ್ ಚಾಕಿರಿ ಅಕ್ಲೆಗೆ ಮೂಲುಂಡು ಈ ಕ್ಷೇತ್ರದ ವಂಶ ಪಾರಂಪರ್ಯದ ಉಂಬಳಿ ಬುಡ್ನಂಚಿತ್ತನ ಸಾನ್ನಿಧ್ಯದ ಚಾಕಿರದ ಕುಲು ರತ್ನಾಕರ ಜೋಗಿ ಪ್ರಸ್ತುತ ಸೋನ ತಿಂಗೊಳ್ಳು ಪ್ರತಿ ದಿನಲ ಶ್ರೀ ಸಾನ್ನಿಧ್ಯ ಕ್ಷತ್ರಿಯರಸು ರಾಮೆರುಳ್ಳಾಯರ ಚಾವಡಿಡು ಕುಲುದು ಅಕುಲು ನಾದಸ್ವರ ವಾದನದ ಸೇವೆನ ಮೂಲ ಸಂದೈತ ಮಲ್ಪಡು ಪ್ರಸ್ತುತವು ಜೀರ್ಣೋದ್ಧಾರದ ತಯಾರಾಯಿನೆಟ್ಟ ಹತ್ರ ಬಂಟಗಂಬ ರಾಜಾಂಗನಡು ಕುಲ್ಲುದು ಅಕಲು ನಾದಸ್ವರ ವಾದನ ಮಲ್ಪೆರ ನಾದಸ್ವರ ವಾದನದ ಪೊರ್ಲುನೋರ ಕೇಣಕನ